ನಮಸ್ತೆ ಮಾತೆರೆಗ್ಲ ಒಂಜಿ ಬಾರಿ ಶೋಕದ ಮೆತ್ತದ ಗಂಜಿ ಮಲ್ದೆ ಆಟಿಗ್ಯಾನ್ ಈ ಟೈಪ್ ಮಿಲ್ಲೆಡ್ದ ಪನ್ನಾಗ ಸ್ಮಾಲ್ ಮಿಲ್ಲೆಡ್ದ ಮೆತ್ತದ ಗಂಜಿನ ಒಂಜಿ 3-4 ವರ್ಷ ದುಮ್ಮು ಮಲ್ತು ತೋಜದೆ ಆಟಿದ ಅಮಾವಾಸ್ಯದ ಮರ್ದಲ ಮೆತ್ತದ ಗಂಜಿ ದುಮ್ಮು ಮಲ್ದಿನಲ ಲಿಂಕ್ಡ್ ಪಾಡ್ವೆ ಅವೇನು ತೂವೊಂದು ಉಪ್ಪುಲೆ ಇವಾಗ ಕನ್ನಡಗಳು ಡಿಸ್ಕ್ರಿಪ್ಷನ್ ಪಾಡ್ವೆ ಅನ್ ತುಪ್ಪ ಪಾಡ್ದು ಬಾರಿ ಶೋಕದ ಮೆತ್ತದ ಗಂಜಿ ತಂಪು ತಂಪು ನಮ್ಮ ಒಂದೇಕ್ ಎನರ್ಜಿ ಕೊರ್ಕೊಂಡು ಆಟಿದ ಮರ್ದು ಪರಿಬಕ ಒಂದೇನು ತಿನ್ನೋಡು ಒಂಜಿ ಕ್ರಮ ನಮ್ಮ ತುಳುನಾಡ್ದ ದುಂಬೆ ತೋಜ ದಿನ ಮರ್ದಲ ಇತ್ತ ಲಿಂಕ್ಡ್ ಪಾಡ್ವೆ ತೂಲೆ ಒಂದೇ ಎಂಚ ಮಲ್ಪುನ್ ಪಂದು ತೂಕ ಪನ್ಪೆ ಒಂಜಿ ಗಡಿ ತಾರಾಯಿಗೆ ತೊಂದೆ ಅನ್ ನಿಗುಲು ಒಂಜಿ ಇಡೀ ತಾರಾಯಿಗೆ ತೊಂದೆ ದಾಯ ಪಂಡ ಒಂದು ಜಾಸ್ತಿ ಪೇರು ಒಂದು ತಾರಾಯ್ದ ಪೂಲ ಜಾಸ್ತಿ ಹಾಪುಂಡು ಪೇರು ತಾರಾಯ್ದ ಜಾಸ್ತಿ ಪಾಡ್ನೆ ಆತು ರುಚಿ ಜಾಸ್ತಿ ಬಕ್ಕ ಒಂತೆ ನೀರ್ಲ ಹಾಪುಂಡು ಎಡ್ಡೆ ಒಂದು ಏನು ಗಟ್ಟಿ ಮಲ್ದೆ ನಿಗುಲು ಪೋಯ ವರ್ಷ ಮಲ್ದಿನ ಲಿಂಕ್ಡ್ಲ ತೂದು ಚೆಕ್ ಮಲ್ತದ ಅಂಚಲ ಮಲ್ತೋನೊಲಿ ತುಲೆ ಅಂತ ತಾರಾಯ್ದ ಪೇರನ್ನು 1 ಲೀಟರ್ ನೀರು ಪಾಡ್ದು ದಪ್ಪ ಪೇರ್ಗೆ ಎಪ್ಪೆ ದಪ್ಪ ಹಾಲನ್ನು ಈಗ ನಾನು ತೆಗಿತಾ ಇದ್ದೇನೆ ಫಸ್ಟಿಗೆ ಮತ್ತೆ ನೀರು ಹಾಲನ್ನು ತೆಗಿಬೇಕು ಸೆಕೆಂಡ್ ಅದೇ ರುಬ್ಬಿದ ಮಿಶ್ರಣವನ್ನು ಹಾಕಿ ತೆಳು ಹಾಲನ್ನು ಸಹ ತೆಗಿಬೇಕು ಸಾಧಾರಣ 1 ಲೀಟರ್ ದಪ್ಪ ಪೇರು ಫುಲ್ಲು ಅವೇನು ಪುಂಟುದು ಶೋಕು ಮಂತದು ದಪ್ಪ ಪೇರು ಕಲೆ ಒಂದು ಉಲ್ಲೇನು ಒಂದೇನು ಸೈಡ್ಗೆ ದೀಪೆ ಐಡ್ ಪಕ್ಕ ಅವೇ ಒಂದೇಟು ಮಿಶ್ರಣ ನೋಡು ತೆಳು ಪೇರಿಗೆ ತೊಂದು ಉಲ್ಲೇನು ತೆಳು ಪೇರು ಕೊಂಚ 2 ಲೀಟರ್ ದಾತ ನೀರು ಪಾಡಿಯೆ ತಾರೈ ಜಾಸ್ತಿಗೆ ತೊಂಡ ನೀರು ಜಾಸ್ತಿ ಪಾಡ್ದು ತೆಳು ಪೇರು ಮಲ್ತೊಲ್ಲೆ ನಾನುಂಟಲ್ಲ ಒಂದು ಹೋಳು ಮಾತ್ರ ತೆಂಗಿನಕಾಯಲ್ಲಿ ಹಾಲು ತೆಗಿತಾ ಇದ್ದೇನೆ ನೀವು ಒಂದು ಇಡೀ ತೆಂಗಿನಕಾಯಿಯನ್ನು ತಗೊಳ್ಳಿ ಒಳ್ಳೇದಾಗ್ತದೆ ತೆಂಗಿನಕಾಯಿ ಹಾಲು ಜಾಸ್ತಿ ಇದ್ದಷ್ಟು ಒಳ್ಳೆಯದು 1 ಲೀಟರ್ ದಪ್ಪ ಹಾಲು ತಗೊಂಡೆ ನಾನು ಈಗ ತೆಳು ಹಾಲನ್ನು 2 ಲೀಟರ್ ಅಷ್ಟು ತಗೊಳ್ತಾ ಇದ್ದೇನೆ 2 ಸರ್ತಿ ರುಬ್ಬಿ ನಾನು ತೆಳು ಹಾಲನ್ನು ತೆಗಿತಾ ಇದ್ದೇನೆ ತೆಳು ಪೇರನ್ನು ಬೆತ್ತದು ಬರಿಟ ದೀಕ ಇತ್ತೆ ಮೆತ್ತೆ ಪುರ ಏತಿಗೆ ನೋಡಿ ಏನೊಂದು ಪನ್ಪೆಯನು ಮೆಂತೆ ರಡ್ಡು ಪುಂಡಿದಾತ ನೆನೆತು ದೀತೇನು ಅವು ನೆನೆತಾದು ಉಪ್ಪು ದೀತಾತಂಡು ಲಾಯ್ಕ್ ನೆನೆದಂಡು ರಾತ್ರಿಯೇ ಮೆಂತೆಯನ್ನು ನೆನೆಸಿಟ್ಟಿದ್ದೇನೆ 2 ಹಿಡಿಯಷ್ಟು ನಾನು ಮಾತ್ರ ಮೆಂತೆಯನ್ನು ಹಾಕಿದ್ದು ಇದು ನೋಡಿ 1 ಕಪ್ ಅಷ್ಟು ಆಗಿದೆ ಕಪ್ ಅಂದರೆ ಅದು ಉಬ್ಬಿ ಅಷ್ಟು ಬರ್ತದೆ ಇದನ್ನು ಜೀರಿಗೆ ಹಾಕಿ ರುಬ್ಬಬೇಕು ಸಣ್ಣ ತೆಳು ತೆಂಗಿನಕಾಯಲ್ಲಿ ಕಾಯಿಯ ಹಾಲಲ್ಲಿ ರುಬ್ಬಬೇಕು ತುಲೆ ಒಂದೇನೆ ನಾನು ಇತ್ತೆ ಕಡೆವೆ 1 ಚಮಚ ಜೀರಿಗೆ ಪಾಡಿ ಜೀರಿಗೆ ತಂಪವರೆಗೆ ತೆಳು ತಾರಾಯ್ದ ಪೇರಿಡು ಅವೇನು ಕಡೆಯೋಡು ಸಣ್ಣ ರುಬ್ಬಿ ಸೈಡಲ್ಲಿ ಇಟ್ಟು ಬಿಡುವ ಸಣ್ಣ ರುಬ್ಬಬೇಕು ಒಂದು ಅರ್ಧ ಕಪ್ಪಿನಷ್ಟು ಸೋನಾ ಮಸೂರಿ ಅಕ್ಕಿಯನ್ನು ನಾನು ಕುಕ್ಕರಲ್ಲಿ 5 ವಿಸಿಲ್ ಮಾಡ್ತೇನೆ 4 ಇಲ್ಲಾಂದ್ರೆ 5 ವಿಸಿಲ್ ಸಣ್ಣದಾಗಿ ಬೇಯಬೇಕದು ಸಣ್ಣ ಬೇಯೋಡು 5 ವಿಸಿಲ್ ಸೋನಾ ಮಸೂರಿ ಲಾಪುಂಡು ಬಾಸುಮತಿ ರೈಸ್ ಲಾಪುಂಡು ಬಾಸುಮತಿ ರೈಸ್ ಅಂಡ 1 ವಿಸಿಲ್ಡೆ ಸಣ್ಣ ಹಾಪುಂಡು ಬೇಯ್ಪುಂಡು ಒಂದು ಮಾತ್ರ 5 ವಿಸಿಲ್ ಬೋರ್ಡ್ ಹಾಪುಂಡು ದೇನಾಗ ಸಣ್ಣ ನೆಕ್ಕೆ ಬೇಯೋಡತ್ತ ಆಯ್ಕ್ ಮೆಂತೆಯನ್ನು ಗ್ರೈಂಡ್ ಮಲ್ತೊಂದುಲ್ಲೆ ಸಣ್ಣ ಗ್ರೈಂಡ್ ಮಲ್ತೊಂದುಲ್ಲೆ ತಾರಾಯ್ದ ಪೇರು ನೀರು ತಾರಾಯ್ದ ಪೇರನ್ನು ಪಾಡ್ದು ಸಣ್ಣ ಕಡೆಲೆ ಮೆಂತೆಯನ್ನು ಸಣ್ಣ ರುಬ್ಬಿದ್ದೇನೆ ಗ್ರೈಂಡ್ ಮಾಡಿದ್ದೇನೆ ತೆಳು ತೆಂಗಿನಕಾಯಿ ಹಾಲು ಹಾಕಿ ಗ್ರೈಂಡ್ ಮಾಡಬೇಕು ಅರಿಲ್ಲ ಬೇಯ್ದಂಡು ಉಪ್ಪು ರೆಡಿ ಆತಂಡು ಸಣ್ಣ ಬೇಯ್ದಂಡು ಒಂದೇ ನಿತ್ಯ ಪಾಡ್ದು ದಪ್ಪ ತಳದ ಬಾಜನ ಪಸ ನೋಡು ದಪ್ಪ ತಳದ ಬಾಜ ಇಟ್ಕೊಳ್ಳಿತ ಅನ್ನವನ್ನು ನಾನು ಫುಲ್ ಹಾಕೊಳ್ಳೋದಿಲ್ಲ ಸ್ವಲ್ಪ ಕಡಿಮೆ ಮಾಡಿ ಹಾಕೊಳ್ತೀನಿ ಯಾಕೆಂದ್ರೆ ಕ್ವಾಂಟಿಟಿ ಜಾಸ್ತಿ ಉಂಟು ಅದಕ್ಕೆ ಕ್ವಾಂಟಿಟಿ ಜಾಸ್ತಿ ಉಂಟು ಅಂಚಾದ ರೈಸ್ದ ಯಾನೊಂಚೂರು ಕಮ್ಮಿ ಮಲ್ತು ಪಾಡಿ ಮತ್ತೆ ತೆಂಗಿನಕಾಯಿ ಹಾಲು ದಪ್ಪ ಹಾಲು ಜಾಸ್ತಿ ಇದ್ದಷ್ಟು ರುಚಿ ಜಾಸ್ತಿ ತಾರಾಯ್ದ ಪೇರು ದಪ್ಪದ ಅಂತ ಜಾಸ್ತಿ ಪಾಡ್ದು ತೆಳು ಪೇರು ಜಾಸ್ತಿ ಇಡು ಒಂದೇನು ಬೇಯರ ದೀವೋಡು ಅದಾಗ ರುಚಿ ಜಾಸ್ತಿ ಹಾಕು ಒಂದು ಮಿಕ್ಸರನ್ನು ನಿಗುಲು ತಾರಾಯ್ದ ತೆಳು ಪೇರಿಡು ಮಿಕ್ಸ್ ಮಲ್ತದು ಪಾಡೋನು ಇತ್ತೆ ಒಂದೇನು ತೆಳುತ ತಾರಾಯ್ದ ಪೇರಿಡು ಮಿಕ್ಸ್ ಮಲ್ತದು ಅವು ಅರಿಕ್ ಬೇಯ್ದಿನ ನುಪ್ಪುಗೆ ಪಾಡುವೆ ಸಣ್ಣ ಸ್ಮ್ಯಾಶ್ ಆದ ಬೇಯ್ದಿನ ನುಪ್ಪ ಅವಡು ಫುಲ್ಲು ಪಾಡೊಂದುಲ್ಲೆ ಗಟ್ಟಿ ಉಂಡು ಒಬ್ಬನ ಮೆಂತೆ ಕಡೆಯವನ ಗಟ್ಟಿ ಉಂಡತ್ತ ಅಂಚಾದು ಒಂಜಿ ವೇಳೆ ನೀವು ಇಂಚ ಮಿಕ್ಸ್ ಮಲ್ತು ಜಿಡ ಫಸ್ಟಿಗೆ ತಾರಾಯ್ದ ಪೇರು ಪಾಡೊಂದು ಮಿಕ್ಸ್ ಮಲ್ತಂಡ ಅವು ಲಮ್ಸ್ ಲೆಕ್ಕ ಹಾಪುಂಡು ಪನ್ನಾಗ ಗಟ್ಟಿ ಗುಳ್ಳೆ ಲೆಕ್ಕ ಹಾಪುಂಡು ಐಕೆ ನಾನು ಇಂಚ ಮಲ್ತೊಂದುಲ್ಲೆ ಶೇಕ್ ಮಲ್ತದ್ದು ಪಾಡೊಂದುಲ್ಲೆ ತುಲೆ ಹೆಂಚ ಪಾಡ್ದು ಮಿಕ್ಸ್ ಮಲ್ಪೊಡು ಸರಿ ಮಿಕ್ಸ್ ಮಾಡಬೇಕು ಅದಿಲ್ಲಾದ್ರೆ ಅದು ಮೆಂತೆ ತೇಲಿ ಬರ್ತದೆ ಅದು ಲಮ್ಸ್ ಆಗಿ ಬರ್ತದೆ ಗಟ್ಟಿ ಗುಳ್ಳೆ ಆಗಿ ಅದು ನೀರಾಗುವುದಿಲ್ಲ ಅದಕ್ಕೆ ಹೀಗೆ ನಾವು
ಸರಿ ಈಗಲೇ ಮಿಕ್ಸ್ ಮಾಡ್ಕೊಳ್ಬೇಕು. ಇತ್ತೇನೆ ಮಿಕ್ಸ್ ಮಾಡ್ತೊಂಡು ಒಂದೇ ಸ್ಟೇಜ್ ಬೆಚ್ಚ ಬೆಚ್ಚ ಒಂದು ರೈಸಿಗೆ ಏನು ಪಾಡಿಯೇ ಮಿಕ್ಸ್ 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 ಮಲ್ತದ್ದು ಕರೆಕ್ಟ್ ಮಿಕ್ಸ್ ಮಲ್ಪ್ಲೆ ಫುಲ್ಲು ಬೀಟ್ ಲೆಕ್ಕ ಮಲ್ಪೊಡವು ಫುಲ್ಲು ಇಂಚ ಬೀಟ್ ಲೆಕ್ಕ ಓಡವು. ಬಿಕಾಸ್ ದಾಯ ಪನ್ನಾಗ ಈಜಿನ ಲಮ್ಸ್ ಹಾಕೊಂಡು ಗಟ್ಟಿ ಗಟ್ಟಿ ಗುಳ್ಳೆ ಗುಳ್ಳೆ ಒರಿ ಉಂಡವು. ಮೆಂತೆದ ಅಂಚೆನೆ ಒಂಜಿ ಟೈಪು ನೋಳಿ ನೋಳಿ ಲೆಕ್ಕ ಇಪ್ಪುಂಡು ಅಂಚಾದವು ಗುಳ್ಳೆ ಗುಳ್ಳೆ ಲೆಕ್ಕ ಹಾಪುಂಡು. ಇತ್ತೆ ಬೆಲ್ಲ ಪಾಡುವೆನು ಬೆಲ್ಲ ರುಚಿಗೆ ಎತ್ತು ಬೋಡ ಆತು ಪಾಡುವನ್ನೇ ಇನ್ನು ಒಂಜಿ ದಿನ ಆತ ಡಯಾಬಿಟೀಸ್ ಇತ್ತಿನವಲ್ಲ ಬೆಲ್ಲ ತಿನ್ಲೆ ದಾಲ್ ಹಾಪುಜಿ ಲೇಪನ ಕೈಪೆದ ಮರ್ದು ಪರ್ದಿಪ್ಪುವರತ. ಮೆಂತೆ ಉಷ್ಣ ಅಂತ ಪನ್ಪೇರು ನಿಜವಾದ ತಾರೈದ ಪೇರು ಪುರ ಪಾಡ್ದವೆ ತಂಪು ಮಲ್ಪೇರು ಐಪಕ್ಕ ಇಡೀ ಇಡೀ ರುಬ್ಬುದು ಪಾಡ್ನೆಟ್ಟೆ ಜಾಸ್ತಿ ರುಚಿ ಹಾಪಿನಿ. ಒಂದು ಶಾಸ್ತ್ರೋಗ ಮಲ್ಪುನತ್ತು ಒಂದೇ ಕೊಂಜಿ ಎನರ್ಜಿ ಬರೋಡು ಬಂದು ಒಂದು ತಿನಿ ಬೊಕ್ಕ ಶಕ್ತಿ ಬರ್ಕೊಂಡು ಬಂದು ಮಲ್ಪುಂಡು ಶಾಸ್ತ್ರೋಗ ಮಲ್ಪುನತ್ತೊಂದು ಇತ್ತೆ ಒಂದೇ ಬಾಯ್ಲ್ ರೆಡಿ ಇಪ್ಪೆ ತನ್ನ ಬೇಯ ರೆಡಿ ಇಪ್ಪೆ ಸರಿ ಬೇಯ್ತದು ಆಯ್ನೆ ದಪ್ಪ ಪೇರ್ ಪಾಂಡ ಆಡು. ಈಗ ನೋಡಿ ಎಲ್ಲ ಮಿಕ್ಸ್ ಮಾಡಿದೆ ಬೆಲ್ಲ ತೆಂಗಿನಕಾಯಿ ನೀರು ಹಾಲು ಅನ್ನ ಬೇಯಿಸಿದೆಲ್ಲ ಮಿಕ್ಸ್ ಮಾಡಿದೆ ನಾನು. ಅನ್ನ ಮಾತ್ರ ಸಣ್ಣ ಬೇಯಬೇಕು. ಇದನ್ನ ಮಿಕ್ಸ್ ಮಾಡಿ ನಾನು ಬೇಯಲಿಕ್ಕೆ ಇಟ್ಟೆ. ಸರಿ ಬೆಂದ ಮೇಲೆ ದಪ್ಪ ಕಾಯಿ ಹಾಲು ಹಾಕೋದು. ಸರಿ ಬೇಯ್ತಿ ಬೊಕ್ಕ ಇದು ಸರಿ ಗುಳು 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 ಬೇಯ್ತಿ ಬೊಕ್ಕನೆ ದಪ್ಪ ತಾರೆದ ಪೇರ್ ಪಾಡು ಅದಾಗ ಮಸ್ತ್ ರುಚಿ ಹಾಕೊಂಡು ಟೇಸ್ಟಿ ಹಾಕೊಂಡು ಮಸ್ತ್ ತುಲೆ ಮಿಕ್ಸ್ ಮಾಡ್ತೊಂದುಲ್ಲೆ ಲೋ ಗ್ಯಾಸ್ ಇಡ್ತೀತೆ. ದಪ್ಪ ತಳದ ಪಾತ್ರೆಗೆ ತೊಂಡೆ ದಪ್ಪ ತಳದ ಪಾತ್ರೆ ಇಟ್ಕೊಳ್ಳಿ ಆಯ್ತಾ. ಇಲ್ಲಾಂದರೆ ನಿಮಗೆ ಅದು ಬೇಯಿಸುವಾಗ ಮತ್ತೆ ಪಾತ್ರೆಯನ್ನೇ ತಳ ಹಿಡಿತದೆ. ಒಂಚು ದಪ್ಪನ ಭಾಜನ ಬಸೊಂಡೆ ಪೊಕ್ಕಡೆಯಲ್ಲಿ ತಿಳುತ್ತಪ್ಪರ ಭಾಜನ ಬಸೊಂಡ ಅಡಿ ಪತ್ತುಂಡವು. ದಪ್ಪ ತೆಂಗಿನಕಾಯಿ ಹಾಲು ಹಾಕಿದೆ ದಪ್ಪ ತಾರೈದ ಪೇರು ಪಾಡಿಯೆ ಒಂಚೂರು ನೀರು ಮಲ್ಪಲೆ ನೀರು ಮಾಡಿ ಸ್ವಲ್ಪ ನಾನಿದು ದಪ್ಪ ಮಾಡಿದ್ದೇನೆ. ತೆಂಗಿನಕಾಯಿ ಹಾಲು ಎಕ್ಸ್ಟ್ರಾಕ್ಟ್ ಮಾಡುವಾಗಲೇ ತುಂಬ ಕ್ವಾಂಟಿಟಿಯ ಒಂದು ಇಡೀ ತೆಂಗಿನಕಾಯಿ ತಗೊಂಡು ತೆಂಗಿನಕಾಯಿ ಹಾಲನ್ನು ಎಕ್ಸ್ಟ್ರಾಕ್ಟ್ ಮಾಡೋದು ಒಳ್ಳೆಯದು. ಇಂಚೆನ ಮಲ್ಪೋನೇ ಇದ್ದೆ ತಾರೈದ ಪೇರು ಜಾಸ್ತಿಗೆ ತಂದು ನಿಗನಂತೆ ನೀರು ಮಲ್ಪಲೆ ಅನಂತೆ ಗಟ್ಟಿ ಮಲ್ದೇನಿ. ಓಕೆ ಒಂದು ನನ್ನ ಬಾಯ್ಲ್ ಆಂಡ್ ಮೆಂತ್ಯದ ಗಂಜಿ ರೆಡಿ ಆಂಡ್ ಕ್ವಿಕ್ ಆದು ಫಾಸ್ಟ್ ಆದು ಬೇಗ ಬೇಗ ಟೇಸ್ಟಿ ಆದು ಮಲ್ದೆ ನಾನು. ಎತ್ತ ದುಂಬು ಹಾಳೆ ಕೆತ್ತದ ಕಷಾಯ ಎಲ್ಲ ಐಟ್ ಎಕ್ಸ್ಪ್ಲೇನ್ ಮಲ್ದೆ ಬೆನಿಫಿಟ್ಸ್ ಮಾತ್ರ ಅವೆಲ್ಲ ಮತ್ತೂಲೆ ನೀವು ನಿಗುಲು. ಅದೇ ಇದಕ್ಕಿಂತ ಮುಂಚೆ ಮಾಡಿದ ಮೆಂತ್ಯ ಗಂಜಿ ಸಹ ವೈರಲ್ ಆಗಿತ್ತು ನಂದು. ಅದು ಆ ಟೈಪಲ್ಲೇ ಮಾಡಿ ಮತ್ತೆ ನಂದು ಹಾಳೆ ಕೆತ್ತೆಯದ್ದು ಮೆಡಿಸಿನದ್ದು ಕೂಡ ನಾನು ಹಾಕಿದ್ದೇನೆ ಆಲ್ರೆಡಿ. ಅದನ್ನು ಕೂಡ ಲಿಂಕಲ್ಲಿ ಹಾಕ್ತೇನೆ, ಅದನ್ನು ಕೂಡ ನೋಡ್ಕೊಳ್ಳಿ. ಇದೇ ಟೈಪಲ್ಲಿ ಮಾಡಿದರೆ ಒಳ್ಳೆಯದು. ನಾನು ಹೇಳಿದೆ ತುಳುವಲ್ಲಿ ಜಾಸ್ತಿ ಕ್ವಾಂಟಿಟಿ ತೆಂಗಿನಕಾಯಿ ಹಾಲು ತಗೊಂಡ್ರೆ ನಿಮ್ಗೆ ಇನ್ನೂ ಸ್ವಲ್ಪ ನೀರಾಗಿ ಬರ್ತದೆ. ನಾನು ಹೀಗೆ ಗಟ್ಟಿಯಾಗಿ ದಪ್ಪವಾಗಿ ಮಾಡಿದ್ದೇನೆ. ಇದಕ್ಕೆ ತುಪ್ಪ ಹಾಕಿ ತಿನ್ನೋದ್ರಲ್ಲೇ ಮಜಾ ಇರೋದು. ಇದು ನಮ್ಮದು ತುಳುನಾಡಿನದ್ದು ಸಾಂಪ್ರದಾಯಿಕ ಹಾಗೆ ಟ್ರೆಡಿಷ್ನಲ್ ರೆಸಿಪಿ. ನಮ್ಮ ತುಳುನಾಡದ ಟ್ರೆಡಿಷ್ನಲ್ ರೆಸಿಪಿ ಪಕ್ಕ ಡಿಸ್ಕ್ರಿಪ್ಷನಲ್ಲಿ ಕನ್ನಡದಲ್ಲಿ ಕೂಡ ಹಾಕ್ತೇನೆ, ಇಂಗ್ಲೀಷಲ್ಲಿ ಕೂಡ ಹಾಕ್ತೇನೆ. ಇಲ್ಲಿ ನನಗೆ ಸಬ್ಟೈಟಲ್ ಹಾಕಲಿಕ್ಕೆ ಪುರ್ಸೋತಿಲ್ಲ, ಅದಕ್ಕೆ ನಾನು 2 ಲ್ಯಾಂಗ್ವೇಜಲ್ಲಿ ಹೇಳ್ತಾ ಇದ್ದೇನೆ. ತುಲೆ ರೆಡಿ ಆಂಡ್ ನಾನು 2 ಲ್ಯಾಂಗ್ವೇಜ್ ದಾಯ ಪನ್ಪಿ ಪನ್ನೆಂಗೆ ಮುಲ್ ಸಬ್ಟೈಟಲ್ ಪಾಡ್ರೆ ಪುರ್ಸೋತಿಜ್ಜಿ ಅವು ಮಸ್ತ್ ಟೈಮ್ ತಾಗುಂಡು. ಐಕೆ ನಾನು ಇಂಚೆ ಪನ್ನೊಂದು ಡಿಸ್ಕ್ರಿಪ್ಷನ್ ಕನ್ನಡೋಡು ಇಂಗ್ರೀಡಿಯೆಂಟ್ಸ್ ಪೂರ ಪಾಡುವೆ ಬೊಕ್ಕ ಇಂಗ್ಲೀಷ್ ಎಲ್ಲ ಪಾಡುವೆ. ನಾನು ಲಿಂಕ್ ಪಾಡುವೆ ಲಿಂಕನ್ನ ಫಸ್ಟ್ ತಗೊಂಡೆ. ಓಕೆ ಓಕೆ ಥ್ಯಾಂಕ್ ಯು ಬಾಯ್.